ನಮಸ್ಕಾರ ಮಾತ್ರಿಗಳ, ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ. ನಾನಲ್ಲ ನಮ್ಮ ಚಾನಲ್ ಏರು ಮತ್ತೆ ಸಬ್ಸ್ಕ್ರೈಬ್ ಆತ ಜರ ಏನಕ್ಕೆ ಬೇಕು ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪಿನ ಪೇಜ್ ಉಂಡು, ಮಾತೆರ್ಲ ಫಾಲೋ ಮಲ್ಪುಲೆ ಪನೊಂದು. ನಿಕ್ಲೆಗ್ ನಮ್ಮ ಇಲ್ಲಡೆ ಪಾತೆರ್ನ ಮಾತ ಗಜಿಬಿಜಿ ಕೇನೊಂದಿಪ್ಪು. ವಿಶೇಷ ಬಂದಾಗ ಇನಿ ಉಂಡತೆ ನಮ್ಮ ಮದಿಮಲೆ ನಮ್ಮ ಇಲ್ಲಡೆ ಬೈದಲ್. ಅಂಚ ಅದು ಮದಿಮಲೆಗೆ ಬೈದಿನ ಗಿಫ್ಟ್ ನ ಒಡಿಪುನ ಒಂಜಿ ಇನಿ ಪ್ರೋಗ್ರಾಮ್ ಉಂಡು. ಅಂಚ ಅದು ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲ ಮಾತ ಉಲ್ಲೇರು, ಒಟ್ಟಿಗೆ ಉಲ್ಲ ಮಾತೆರ್ಲ. ನಿಕ್ಲು ನಮ್ಮ ಫ್ಯಾಮಿಲಿ ವ್ಲಾಗ್ಸ್ ಮಸ್ತ್ ಎಂಜಾಯ್ ಮಲ್ಪರು. ಅಂಚ ಅದು ನಮ್ಮ ಫ್ಯಾಮಿಲಿ ದೊಟ್ಟಿಗೆ ನಿಕ್ಲ್ನ ಒಂಜಿ ಫ್ಯಾಮಿಲಿ ಲಕ ಏನದು ಯಾನ್ ಇನಿ ವಿಡಿಯೋ ಮಲ್ತೊಂದಿಲ್ಲ. ಸೊ ನಿಕ್ಲ ಎಂಜಾಯ್ ಮಲ್ಪಲೆ. ಮಸ್ತ್ ಜನ ಉಲ್ಲೇರು, ಮಾತ್ರ ನಾನು ನಿಕ್ಲೆಗ್ ಪಾತೆರ್ ಪಾವೆ. ಅಂಚನೆ ಕಾರ್ತಿಕ್ ದಾದ ಮತ್ತೆ ಗಿಫ್ಟ್ ಬೈದನ್ ಪನ್ಪುನೆನ್ನ ನಿಕ್ಲೆಗ್ ತೋಪದು ಗೊರ್ಪ. Welcome ಮಾತೆರೆಗ್ಲ. ಇತ್ತನೆಟೆ ಕಿತ್ತುನಕ್ಲುಲ್ಲೇರು, ದಚ್ಚುಲ್ಲೆ, ಅಂಚನೆ ದೀಚುಲ್ಲೆ. ಅಂಚಂಡತೆ ಇನಿ ಎಂಚಿನ ಫಸ್ಟ್ ಒಡಿತಿನ ಒಡಿತಿನ ಗಿಫ್ಟ್ ಅನ್ನ ಕೀತು ರಪ ರಪ ತೋಚ್ಪಾವಲು. ಬೇಗ ಬೇಗ ತೋಚ್ಪಾವು. ಜಸ್ಟ್ ಹಿಂಗ್ ತೋಚ್ಪಾ ಒಂದು ಪೋ. ಸೋಪಾದಿಲ್ಲ, ಸೋಪಾದಿಲ್ಲ. ಆ ಲೈನ್ ದಿಕ್ಕನಾ? ಹ್ಮ್ ದಾದಾ. ಬೊಕ್ಕ ಲೈನ್ ದೀಪ ಒಟ್ಟಿಗೆ ಕಲೆಕ್ಷನ್ ಮಾತದು ಎಡ್ಡೆ ಬೈದು ಟ್ರೆಂಡ್ ಬೈದು ಖುಷಿ ಆಯ್ತು. ದಚ್ಚುದಲ್ಲ ಪದನುಂಡ. ದಿಗು ಹಾಯ್. ಪಿರಪೋದಿ ಇಂದ್ರಿ ಅಡೆಪೋ ಸೈಡ್ ಸೈಡ್ ಪೋ. ನಿನ್ನ ಮೋನೆ ಮಲ್ಲ ಬರ್ಪುಂಡು. ಹಾಯ್ ಚಿಂಕಿ ಹಾಯ್. They ಪೂರ ನಿದ್ರದ ಮಳ್ಳು. ಅಡೆ ಪೋಯಿ ಪಿರ ಪೋ, ನಿನ್ನ ಮೋನೆ ಮಲ್ಲ ಬರ್ಪುಂಡು. ಮೋಕ್ಷ ಹಾಯ್. ದೇತುಲೆ ಮಾತೆಲ್ಲ ಬಿಸಿ ಉಲ್ಲೇರಂದೆ. ಮೋಲುರ್ತಿ ಮದಿಮಲೆ ಇನಿ ಬರೆಯೊಂದು. ಮದಿಮಲೆ ಕುಲ್ದಲಿ. ಅಂದು. ಒಂತದೆ ಕೊರೊಂದುಲ್ಲೆತ ನಿಕ್ ನಿಕ್. ಇನ್ನು ದೊಡ್ಡ ಗುಡ್ಡು ಅಂತಲ್ಲ. ಗಿಫ್ಟ್ಸ್ ಮಾದ ಪನ್ನು. ಏತ್ ಬೈದು ಟೋಟಲ್ ಕೌಂಟ್? ಅಲ್ಲಿಗೆ ಗೊತ್ತಿದ್ದು ಬುಕ್ ಎಲ್ಲ ಉಂಡು ಕೊದ್ದೆ ಇದಂತೆ. ನೆಟ್ ಪಿಂಕಿ ಹೋಗ್ಬರ್ತುಂಡ ದರ್ಶನ. ಯಾ ಪೋಪಿನಿ ಸಾವು ಎಲ್ಲ ಮಾರಿ ಅಂತೆ ಪೋಜೆ. ಟೋಟಲ್ 23 ಗಿಫ್ಟ್ಸ್ ಬೈದು. Please. Please stop. Totally 23 gifts. ಪಾತಿರ್ನ ಏರ ಪಾತಿರ್ನಲ್ಲ ಕೇನುಜಿ ಪಾತಿರ್. ಟೋಟಲಿ 23 ಗಿಫ್ಟ್ಸ್ ಬೈದು. ನೈಟ್ ಪೂರೆಲ್ಲ ಸೇರ್ದೆ ಸಾರಿ ಬೊಕ್ಕ ಸಲ್ವರ್ ಬೊಕ್ಕ ಕಾರ್ಡ್ ಸೆಟ್ ಬ್ಯಾಗ್ ಇಂದು ಪೂರ ಇಂದುಲ ಮಲ್ಲ. ಇಂದು ಬ್ಯಾಂಗ್ಳೂರ್ದ. ಬ್ಯಾಂಗ್ಳೂರ್. ದಾದ ಬೈದಿನ ಪಂಡ ಏರ್ ಫ್ರೈಯರ್ ಫಿಲಿಪ್ಸ್ ತಕಲ. ಕಾರ್ತಿಕ ನನ್ನ ಪೋದು ದಿನೋಲ ಕೈಪೆರೆ. ಅಕುಲು ದಾದ ಪಂಡ ಅಕ್ಲೆಲ್ಲ ಕೈ. ಹೌದು, ಯಾವ ಮನೆಗೆ? ಅಂದೆ ಎನ್ನ ಹಸ್ಬೆಂಡ್ ಒಂಜಿ ಪನೊಂದುಲ್ಲೆರ್, ಬ್ಯಾಂಗ್ಳೂರ್ ಪತ್ತನ ಅವ್ಲು ಕೈಪುಗ ಅಂದ್. ಗೊತ್ತುಂಡು ಮರಿಯಲ್ಲ ಚಟಿ ನುಂಗಿನ. ಇಂದೆ ಟಿಂಬೇನೆ ಇಂಟ್ರೊಡಕ್ಷನ್ ಬರ್ಪೆ ನಾನು. ಇಂದೆತ್ತುಲೆ ತಿಕ್ಕ ದಿನ ಗಿಫ್ಟ್ಸ್ ಮಾತ ಶೋಕ್ ಶೋಕ್ ಉಂಡು. ಮಾತೆರೆಗ್ಲ ಮಸ್ತ್ thank you. ಶೋಕ್ ಶೋಕ್ ಗಿಫ್ಟ್ಸ್ ಕೊಡ್ತೇನೆ. ಅಂಚೆನೆ ಇಂದೆ ಮೂಲ್ ಬ್ಯಾಗ್ ಔಟ್ ಆಫ್ ಬ್ಯಾಗ್. ಇದೇ ಮೂಲ್ ಪಿಟ್ಟಿ ಬ್ಯಾಗ್ ಪೂರ. ಓ ಪಿಟ್ಟಿ. ಅಲ್ಲಿ ನನ್ನ ಫೋನ್ ಪತ್ತೊಂಪಾರೆ ಬ್ಯಾಗ್. ಅಂಚೆನೆ ಬೊಕ್ಕ ಒಂಜಿ ಚಪ್ಪಲ್ ತಿಕ್ಕುದು ನಂದೆ. ಅಲ್ಲ, ಡ್ರೆಸ್ ಕೈಕ್ ಮ್ಯಾಚ್ ಹಾಕಲ್ಲ. ಮ್ಯಾಚಿಂಗ್ ಮಂತ್ ಕೊಡ್ತೇವೆ. ಮ್ಯಾಚಿಂಗ್ ಮಲ್ತ್ ಕೊಡ್ತೇವೆ. ಬೊಕ್ಕ ಹೈಯೆಸ್ಟ್ ಸಾರಿ ಏನಂದದು ತಿಕ್ಕುದಿನ ಅವಲ ಫ್ಯಾನ್ಸಿ ಸಾರಿ ತಿಕ್ಕುದುಂಡಲೆ. ಓಕೆ, ಶೋಕ್ ಉಂಟು ನಿಕ್ ಗಿಫ್ಟ್ಸ್ ಮಾತ ತೂಯರತೆ. ನನ್ನ ಎಲ್ಲ ಕಾಸು ಒಡಪೇರೆ. ಅಪ್ಪಾಗ ಮಸ್ತ್ ಜನ ಸಭೆ ಸೇರಿರ. ಮಾರೆ ಕಾಸು ಹೊಡೆಪಾರೆ ಟಿಕೆಟ್ 500 ಕಾಸು, 500 ಕಾಸು ಒಲೆ ಒಲೆ. ಇವರ ಡಬಲ್ ಕಾಸು ಮನ್ಪುನೆ ಬಟ್ರಿ. ನೂದು ಉನ್ನತ ಸಾರಿ ನಾನು. ಯಾನ್ಲ ದಚ್ಚಲ ಗೊಬ್ಬವನೆ. 10 ರೂಪಾಯಿ, 500 ರೂಪಾಯಿ, 5 ರೂಪಾಯಿ ಮಾಡ್ಕೊ ಬರೀ. ಓಕೆ, ದೆಪ್ಪಲೆ ದೆಪ್ಪಲೆ. ನಮ್ಮ ಮದಿಮೆದ ಫಂಕ್ಷನ್ಸ್ ಮಾತ ಮುಗಿಂಡು. ಮದಿಮೆದ ಫಂಕ್ಷನ್ಸ್ ಆದೊಂಡತೆ ಇನಿಯವರ ಬೀಚ್ಗೆ ವರ್ಕ ಮಾಡುದು ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ನಕಲಿ ಮಾತ ಬೈದಿನಿ ತೂವಲ್ಲಿ. ನಿಕ್ಲೆ ಪಿರೋಡು ಮಾಚರ್ಲೊಲ್ಲೇರು. ನಮ್ಮ ಇಲ್ಲರ್ದು ಪಿದಣ್ಣಗನೆ ಒಂಜಿ 5 ಓ ಕ್ಲಾಕ್ 6 ಓ ಕ್ಲಾಕ್ ಆತದಂತ. ನಮ್ಮ ಇತ್ತ ಬೈದಿನ ದೂರ ತಣ್ಣೀರು ಬಾವಿಗ. ಹಾ, ಫಸ್ಟ್ ದಿಕ್ಕಿನ ಬೀಚ್ಗೆ ಬೈದಿನಿ. ಸೊ ಮಸ್ತ್ ಖುಷಿ ಆವೊಂದುಂಡು. ದಾಯೆ ಪಂಡ ಮಾತೆಲ್ಲ ಟಯರ್ಡ್ ಇಡ್ತಾರವ ಇನಿ ಕವರ್ ಲೆಕ್ಕ ಮನ್ಪರೆ ಮಾತ ಇತ್ತುಂಡು. ಅಂಚ ಅವು ಮಾತ ಆದುಂಡತ್ತೆ. ರಿಲ್ಯಾಕ್ಸ್. ಚೂರು ರಿಲ್ಯಾಕ್ಸ್ ಮನ್ಪರೆ ಪಂಡ್ ಬಡ ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲು ಉಲ್ಲೇರತ ಪಂಡದ್ದು ಬೀಚ್ಗೆ ಬತ್ತೀನಿ. ಸೊ ಮಸ್ತ್ ಖುಷಿ ಆವೊಂದುಂಡು. ನನ್ನ ಅಂಡ್ ನನ್ನ ಒಂತೆ ಪರ್ತ ಅದು ಬೊಕ್ಕ ಇಲ್ಲಡೆ ಪಿದಡುನಿ. ನನ್ನ ಆಸ್ ಯೂಶುವಲ್ ಏಪದಲ ಲೈಫ್. ಎಲ್ಲ ಒಂಜಿ ಉಲ್ಲೇರು ಬೊಕ್ಕ ಸೇಮ್ ಆಫೀಸ್ ವರ್ಕ್ ಅವು ಇಂದು ಪೂರ ಅಕಲ ಅಕಲ್ನ ಇಲ್ಲಗ್ ಪೋಂದುಲ್ಲೆ. ಅಂದ್ ಬೊಕ್ಕ ಮೋಲ್ಲ ಐತೆಲ್ಲ ಪಿದಡುನು ಮುಲ್ಕಿಗ್ ಮೊಲೆನ ಕೋಡಲೆ ತೊಂಬತ್ತ ಅವೆತ ಮಾತ ಬ್ಲಾಗ್ ಮಲ್ತೀಜಿ. ಅಂಚ ನನ್ನ ಮೂಲೆ ಎಲ್ಲ ಪಿದಡುನು ಬೊಕ್ಕ ಆಂಡ್ ಬೊಕ್ಕ ಎಂಚದ life, daily life, daily routine. ಇದನ್ನ ಒಂಜಿ ಕಾರ್ತಿನ ಮದ್ಮೆ, ಕಾರ್ತಿನ ಮದ್ಮೆ ಬಂದು ಮಸ್ತ್ ಖುಷಿ ಇತ್ತ. ತಿಂಗಳು. ಪ್ರಿಪರೇಷನ್ಸ್ ಅವು ಒಂದು ಪೂರ ಒಂದಿತ್ತದ. ಬಟ್ ನನ್ನ ಒಬ್ರು ದಾಲಜಿ ಮಸ್ತ್ ಬೇಜಾರ ಒಂದುಂಡು. ಅಂಚ ಅದು ಮಲ್ಲೇಜಿ ನನ್ನ ಆಯ್ತ ನನ್ನ ಆತ್ ಮದಿ ಮೇಲೆ ಬರ್ರೆ ಇಲ್ಲ ನಮ್ಮ family. Function ಪೂರ ಎಡ್ಡೆಡ್ ಆಂಡ. ಸೊ ಅಂಚ ಮಸ್ತ್ ಮಸ್ತ್ ಖುಷಿ. ಮಸ್ತ್ ಶೋಕ್ ಆತನ್. ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಎಂಚೆತ್ತು ನೈಕ್ ನಮ್ಮ ರೀಚ್ ಮಲ್ದ. ಅಂದ್ ಮಸ್ತ್ So ಬಡ ಮಸ್ತ್ ಖುಷಿ. ಶೋಕ್ ಆತ. ಮಸ್ತ್ ಜನ ಬಂಡೇರು. ಫಂಕ್ಷನ್ಸ್ ಮಾತ್ರ ಮಸ್ತ್ ಶೋಕ್. ಮಸ್ತ್ ಎಂಜಾಯ್ ಮಂದ, ಎಂಕಲ ಎಂಜಾಯ್ ಮಲ್ದ ಫಂಕ್ಷನ್. ಸೊ ನನ್ನಾತ್ ಮಸ್ತ್ ಮದಿ ಮೇಲೆ ಬರ್ರೆವಲ್ಲ ನಮ್ಮ ಫ್ಯಾಮಿಲಿ ಅವೆಟ್ ಎಂಜಾಯ್ ಮಲ್ಪಗ. ಅಂದ್ ಅಡ ಇನಿ ಮಾತ್ರ ಏರೆಗ್ಲ ಸೊಯೆ ಇಜ್ಜಾವೆ. ಆಕ್ಚುಲಿ ಬರ್ಪುನ ಪ್ಲಾನ್ ಇಜ್ಜಿ, ನಿದ್ರೆ ನನ್ನೆಲ್ಲ ಬುತ್ತಿಜಿ ಎಂಕಲ. ಮೊಕುಲ್ ಬೊಕ್ಕ ಮಾತ್ ಅಕ್ಲಕ್ನ ಇಲ್ಲ ಪೋಪೆರತೆ. ಅಂಚ ನಮ್ಮ ಒಂಜಿ ಬೀಚ್ ತಿಕ್ಕಗಾನ್. ಅಂಚನೆ ಎಂಕಲ್ನ ರಕ್ಷಿತ್ ಉಲ್ಲೇರು. ಹಾಯ್. ನಮ್ಮ ಫ್ಯಾಮಿಲಿಗ್ ಈ ಸಲ ಫಸ್ಟ್ ಬರ್ತೀನಿ ಫಂಕ್ಷನ್ಸ್. ಬಟ್ ನಮ್ಮ ಫ್ಯಾಮಿಲಿದ ಲಗ್ನ ಇತ್ತೇರು. ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ರಂಜನ ತೂದುಪ್ಪರು ನಮ್ಮ ಲಾಗಡ್, ಬ್ಯಾಂಗ್ಳೂರ್ ಲಾಗಡ್ ಪುರ ಅರ್ನ ಮೆಕ್ಕೆ. ಮೆಕ್ಕೆ. ಸೊ ದಾರ ಪಂಡ್ರಂಡ ರಕ್ಷಿತ್ ಪನ್ಲ. ನಾನು ಫ್ಯಾಮಿಲಿ ಇಲ್ಲ ಸಮೇತ, ಫ್ಯಾಮಿಲಿ ತಡಿ. ನಮ್ಮಲ್ಲ ಬೈದಿರು ಅಲ್ಲಿ ಬೊಲ್ಲೇರು. ಸೊ ಎಂಜಾಯ್ ಮಲ್ತಾರ ಫಂಕ್ಷನ್ ಪುರ. Thanks for ಮಸ್ತ್. Coming. Welcome. Thank you. Okay, ಏರ್ ಮಾತ ಸಬ್ಸ್ಕ್ರೈಬ್ ಅವನ್ನ ಕ್ಲೈನತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಮಾತೆಲ್ಲ ಫಾಲೋ ಮಲ್ಪಲೆ. ದಯಪಂಡ ಐಟ್ ಬೆಟ್ಟಿಂಗ್ ಅಪ್ಡೇಟ್ಸ್ ಎಂಕ್ಲು ಕೊರೊಂದೆಪ್ಪ. ರೀಲ್ಸ್ ಆವಡ್, ಫೋಟೋಸ್ ಆವಡ್, ಪ್ರತಿಯೊಂದು ಚೆನ್ನಾಗಿ ಕೊರೊಂದಿಪ್ಪ. ನನ್ನೆಲ್ಲ ಬುಡಿಯರ ಮಸ್ತ್ ಉಂಡು ಆಕ್ಚುಲಿ. ಒಂದೊಂಜಿ ಬುಡೊಂದುಪ್ಪ ಬೈಸ್ ಪುರ. ಓಕೆ, ಸೊ ಇಡೀಗ ನಮ್ಮ ಮ್ಯಾರೇಜ್ the blogs ಕಂಟಿನ್ಯೂ ಮುಗಿಯೊಂದು ಮುಗಿಂಡ್. ಸೊ ನನ್ನ ನಿಕ್ಲೆಗೆ ಎಂಕ್ಲ ಔಟ್ಫಿಟ್ಸ್ ದ ಮಾತ ಡೀಟೇಲ್ಸ್ ಮಾತ ಬೋರ್ಡ್ ಇತ್ತಂಡ ಕಮೆಂಟ್ ಮನ್ಪಲೆ. ಅವೇತ ಬ್ಲಾಗ್ ನನ್ನ ನೆಕ್ಸ್ಟ್ ಬೋರ್ಡ್ ನಿಕ್ಲೆ ಎದುರು ಕನಪ ಪನೊಂದು ಮಾತ್ರ ನಿಕ್ಲೆ ಬಿಡುತ್ತೀನಿ. ಸೊಲ್ಮೆಲು, ಬಾಯ್ ಬಾಯ್. ಬಾಯ್ ಬಾಯ್.